ಹಾಯ್ ಹಲೋ ನಮಸ್ತೆ ಇಂಚಲ್ಲರ್ ಮಾತೆಲ್ಲ ಯಾನಿನಿ ಮಶ್ರೂಮ್ ಮಸಾಲ ಮಂತಂದುಲ್ಲೆ ಅವಲ ರೆಸ್ಟೋರೆಂಟ್ ಸ್ಟೈಲ್ಡ್ ಚಪಾತಿ ಬೊಕ್ಕ ಮಶ್ರೂಮ್ ಮಸ್ತ್ ಲಾಯ್ಕ್ ಕಾಂಬಿನೇಷನ್ ಆಪುಂಡು. ಉಂದು ರೈಸ್ ತೊಟ್ಲ ವೈಟ್ ರೈಸ್ ತೊಟ್ಲ ತಿನ್ನೊಲಿ ಚಪಾತಿ ಪರೋಟ ಇಂಚ ವೈ ತೊಟ್ಲ ಲಾಯ್ಕ್ ಆಪುಂಡು. ಉಂದೆಕ್ ಏನ ಮಾತ ಬೋಡು ಪಂದ್ ನಮ್ಮ ಇತ್ತೆ ತೂಕ ಸುರುಕಾದ್ ಬನಲೆಗೆ ತೊನ್ಗ ಬನಲೆ ಬೆಚ್ಚ ಆಯ್ ಬೊಕ್ಕ ಐಕ್ 2 ಚಮಚ ಎಣ್ಣೆ 2 ಚಮಚ ನೆಯ್ ಪಾಡ್ಗ. ನೆಯ್ ಆಪ್ಷನಲ್ ಆಂಡ ನೆಯ್ ಪಾಂಡ ಮಸ್ತ್ ಲಾಯ್ಕ್ ಟೇಸ್ಟ್ ಬರ್ಪುಂಡು. ನೆಯ್ ಬೊಕ್ಕ ಎಣ್ಣೆ ಕಾಯಿ ಬೊಕ್ಕ ಐಕ್ ಅರ್ಧ ಚಮಚದಾತ್ ಜೀರಿಗೆ ಪಾಡ್ಲೆ, ಐಕ್ 1 ಇಂಚಿದಾತ್ ಚಕ್ಕೆ ಪಾಡ್ಲೆ, ಬೊಕ್ಕ ಐಕ್ 2 ಏಲಕ್ಕಿ ಪಾಡ್ಲೆ, ಬೊಕ್ಕ ಅವೆನ್ ಲಾಯ್ಕಡೆ ಮಿಕ್ಸ್ ಮಂತುದು ಒಂಚೂರು ಫ್ರೈ ಮಲ್ಪುಲೆ. ಯಾನ್ ನೆಕ್ 2 ಮಲ್ಲ ನೀರುಳ್ಳಿಗೆ ತಂದೆ ಆ ನೀರುಳ್ಳಿನ ನೆಕ್ ಪಾರ್ದು ಲಾಯ್ಕಡೆ ಮಿಕ್ಸ್ ಮಂತುದು ಅವು ಸ್ಮೂತ್ ಆಪಿನದೆ ಮುಟ ಬೊಕ್ಕ ಒಂತೆ ಕಲರ್ ಚೇಂಜ್ ಆಪಿನದೆ ಮುಟ ಗೋಲ್ಡನ್ ಕಲರ್ ಬಂದ ಮುಟ ಒಂಚೂರು ಫ್ರೈ ಮಲ್ಪುಲೆ. ಲಾಯ್ಕ್ ಮಂತ್ ಫ್ರೈ ಆವಡು ನೀರುಳ್ಳಿ ಏತ್ ಲಾಯ್ಕಡೆ ಫ್ರೈ ಆಪುಂಡ ಆತ್ ಲಾಯ್ಕಡೆ ಟೇಸ್ಟ್ ಬರ್ಪುಂಡು ಅಂಚ ಲಾಯ್ಕಡೆ ಫ್ರೈ ಮಲ್ಪುಲೆ. ಇತ್ತೆ ನೀರುಳ್ಳಿ ತುಲೆ ಈತ್ ಫ್ರೈ ಆತುಂಡು ಇತ್ತೆ ನೆಕ್ 1 ಚಮಚದಾತ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ಲೆ. ನೆಕ್ ನಿಗುಲು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ದೊಟ್ಟುಗು ಕಾಯಿ ಮುಂಚಿದ ಪೇಸ್ಟ್ ಮಂತದ್ಲ ಪಾಡೊಲಿ ಅವಲ ಟೇಸ್ಟ್ ಆಪುಂಡು. ಯಾನ್ ಖಾಲಿ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ದೆ ನೆಕ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ನೀರುಳ್ಳಿ ದೊಟ್ಟು ಲಾಯ್ಕಡೆ ಮಿಕ್ಸ್ ಆದ್ ಅವು ಲಾಯ್ಕಡೆ ಫ್ರೈ ಆವಡು ಐತ ಪಜ್ಜಿ ವಾಸನೆ ಪೂರ ಪೋವಡು ಅಂಚ ಲಾಯ್ಕಡೆ ಫ್ರೈ ಮಲ್ಪುಲೆ. ಉಂದಿತ್ತೆ ಲಾಯ್ಕಡೆ ಫ್ರೈ ಆಂಡ್ ಕಲ್ಲರ್ಲ ಚೇಂಜ್ ಆಂಡ್ ಸ್ಮೂತ್ಲ ಆಂಡ್ ಈ ಪೊರ್ತುಗು ನಮನೆಕ್ ಮಸಾಲೆ ಪಾಡ್ಗ ಅರ್ಧ ಚಮಚ ಅರಶಿನ ಮಂಜಲ್ದ ಪೊಡಿ ಬೊಕ್ಕ 2 ಚಮಚದಾತ್ ಯಾನ್ ಮೂಲು ಮುಂಚಿದ ಪೊಡಿಗೆ ತಂದೆ 2 ಚಮಚದಾತ್ ಪಾಡ್ಲೆ ಖಾರಗ್ ತಕ್ಕ ನಿಗಲೆ ಖಾರ ಜಾಸ್ತಿ ಪೋಡಂಡೆ ಜಾಸ್ತಿ ಪಾಡ್ಲೆ. ಬೊಕ್ಕ 1 ಚಮಚದಾತ್ ಯಾನ್ ಕೊತ್ತಂಬರಿ ಪೊಡಿ ಪಾಡ್ದೆ. ಇತ್ತೆ ಒಂದೇನು ಲಾಯ್ಕಡೆ ಮಿಕ್ಸ್ ಮಲ್ಪುಗ ಲಾಯ್ಕಡೆ ಮಿಕ್ಸ್ ಮಲ್ತದ್ ಇತ್ತು ಪಜ್ಜಿ ವಾಸನೆ ಪೋಡು ಫ್ಲೇಮ್ ಮೆಲ್ಲದಿಲೆ ಜಾಸ್ತಿ ಜೋರ್ಡೆದಿನ ಕರ್ಚುಂಡು ಬೊಕ್ಕ ಚೂರು ನೀರು ಪಾಡ್ದವೇನು ಮಿಕ್ಸ್ ಮಲ್ಪುಗ ನೀರು ಪಾಡ್ದು ಮಿಕ್ಸ್ ಮಲ್ತುಜಿ ಪಂದಾಂಡ ಅವು ಕರ್ಚುಂಡು ಐಕೋಸ್ಕರ ನೀರು ಪಾಡ್ದು ಲಾಯ್ಕಡೆ ಮಿಕ್ಸ್ ಮಲ್ಪುಗ. ಯಾನ್ 1 ಚಮಚದಾತ್ ಫಸ್ಟ್ ಪಾಡ್ದೆ ಒಂಚೂರು ಕಮ್ಮಿ ಆಂಡ್ ತೋಜುಂಡು ಐಕೋಸ್ಕರ ಕೂಡ 1 ಚಮಚದಾತ್ ಯಾನ್ ನೀರು ಪಾಡಿಯೆ. ಇತ್ತೆ ಲಾಯ್ಕಡೆ ಈ ಮಸಾಲನ ಫ್ರೈ ಮಲ್ಪುಗ ಲೋ ಫ್ಲೇಮ್ ದೀದೆ ಫ್ರೈ ಮಲ್ಪುಲೆ ಹೈ ಫ್ಲೇಮ್ ದಿಯರಡ ಮಸಾಲ ಕರ್ಚುಂಡು. ಮಸಾಲ ಇತ್ತೆ ಲಾಯ್ಕಡೆ ಫ್ರೈ ಆಂಡ್ ಈ ಪೊರ್ತುಗು ನಮ ಇತ್ತೆ ನೆಕ್ ಯಾನ್ 3 ಟೊಮೆಟೊಗೆ ತೊಂದೆ ಮೀಡಿಯಮ್ ಸೈಜ್ದ ಟೊಮೆಟೊಗೆ ತೊಂದೆ ಮೂಜಿ ಟೊಮೆಟೊ ಪಾಡ್ದು ಅವೇನು ಲಾಯ್ಕಡೆ ಮಿಕ್ಸ್ ಮಲ್ಪೊಡು. ನೀರುಳ್ಳಿ ಮಸಾಲ ದೊಟ್ಟುಗು ಅವು ಲಾಯ್ಕಡೆ ಮಿಕ್ಸ್ ಆವಡು ಟೊಮೆಟೊ ಲಾಯ್ಕಡೆ ಐತೊಟ್ಟು ಮಿಕ್ಸ್ ಆದ್ ಲಾಯ್ಕಡೆ ಬೇಯ್ಯೋಡವು ಬೇಯ್ತದು ಐಟ್ ಅವು ಟೊಮೆಟೊ ಪಾಡ್ದನೆ ಇಜ್ಜಂದ್ ಗೊತ್ತವರೆ ಪಲ್ಲೆ ಆತ್ ಲಾಯ್ಕಡೆ ಅವು ಬೇಯ್ಯೋಡು. ಇತ್ತೆ ಒಂದೇನು ಮಿಕ್ಸ್ ಮಲ್ತದು ಒಂದೇನು ಬೇಯರೆ ದಿಕ್ಕ ನಮ್ಮ
ಮುಚ್ಚದು ಬೇಯರದಿಲೆ ನೀರ್ದ ಅಗತ್ಯ ಇತ್ತಣ ಪಂದಂಡ ನೀರು ಪಾಡ್ಲೆ ಯಾನ್ ಮೂಲು ನೀರು ದಾಲ ಪಾಡೊಂದಿಜ್ಜಿ ಮಧ್ಯ ಮಧ್ಯಡು ಒಂಚೂರು ತೂಲೆ ತೂದು ಒರ ಮೋಪುಲೆವೇನು ಲಾಯ್ಕ್ ಮಲ್ತು ಮಿಕ್ಸ್ ಮಲ್ಪುಲೆ ಅವು ಲಾಯ್ಕಡೆ ಬೇಯೋಡು ನೀರುಳ್ಳಿ ದೊಟ್ಟುಗು ಟೊಮೆಟೊ ಲಾಯ್ಕಡೆ ಬೇಯ್ತದು ಆಂಡ ಮಾತ್ರ ಟೇಸ್ಟ್ ಅವು ನಮ್ಮ ಬೇಯಂದೇನೆ ಅಂಚೆನೇ ಒಂದು ಮಲ್ತು ದಿಯಾಡ ಅರ್ಧಂಬರ್ಧ ಇತ್ತುಂಡ ಅವು ಅದು ಟೇಸ್ಟ್ ಬರ್ಪುಜಿ ಲಾಯ್ಕಡೆ ಬೇಯ್ತದ ಆಯ್ಬಕ್ಕನೆ ಅವು ಟೇಸ್ಟ್ ಯಾನ್ ಇತ್ತೆ ನೆಕ್ ರುಚಿಗೆ ತಕ್ಕ ಏತ್ ರುಚಿ ಬೋಡು ಆತು ಉಪ್ಪು ಪಾಡೊಂದುಲ್ಲೆ ಒಂಜಿ ಚಮಚದಾತ್ ಯಾನ್ ಉಪ್ಪು ಪಾಡಿಯನಟೆ ನಿಗುಲು ತೂವನ್ಲೆ ಏತ್ ಬೋಡು ಆತ್ ಉಪ್ಪು ಪಾಡ್ಲೆ ಉಪ್ಪು ಪಾಡ್ದು ಮಿಕ್ಸ್ ಮಲ್ಪುಗ ಟೊಮೆಟೊ ಬೇಯ್ತದು ಈ ರೀತಿ ಆವಡ್ತುಲೆ ಇತ್ತೆ ಸೈಡ್ ಅವು ಎಣ್ಣೆ ಬೊಕ ತುಪ್ಪ ಬುಡ್ತುಂಡು ಇಂಚ ಈತ್ ಲಾಯ್ಕಡೆ ಫ್ರೈ ಆವಡು ಈ ಫ್ರೈ ಆಯ್ ಬೊಕ್ಕ ನಮ ನೆಕ್ ಯಾನ್ ಮುಕ್ಕಾಲ್ ಕಪ್ಪುದಾದ್ ಕಿಂಜ ಕಪ್ಪು ಎನ್ನ ಐಟ್ ಮುಕ್ಕಾಲ್ ಕಪ್ಪುದಾದ್ ಯಾನ್ ಮೊಸರುಗೆ ತಂದೆ ಅವೆನ್ ಲಾಯ್ಕಡೆ ಕಲಪೋಡು ಐಕ್ ಕಲತ್ ದಾದ್ ಅವೆನ್ ನಮ ಐಕ್ ಪಾಡೋಡು ಪಾಡ್ದು ಲಾಯ್ಕಡೆ ಮಿಕ್ಸ್ ಮಲ್ಪೋಡು. ಈ ಬೆಂಜನ ಉಂಡತೆ ಮೊಸರು ಅವು ಲಾಯ್ಕಡೆ ಬೇಯ್ಯೋಡಾಯ್ತು ಒಟ್ಟುಗು ಐತ ಪಜ್ಜಿ ಮುರಿ ಪೂರ ಪೋನ ಮುಟ ಲಾಯ್ಕಡೆ ನಮ ಅವೇನು ಐಟ್ ಫ್ರೈ ಮಲ್ತದು ಬೇಯ್ಪವಡು ಲೋ ಫ್ಲೇಮ್ ದೀದೆ ಒಂದೇನು ನಿಗುಲು ಬೇಯ್ಪವಡು ಬೊಕ ಐಕ್ ಮೋತೊಂದೆ ಉಪ್ಪೋಡು ಮೋತು ಜಿಡ ಅವಲು ಅಡಿಪತ್ತುಂಡು ಕಂಚುಂಡವು ಒಂದೇನು ಮೋತೊಂದೆ ಉಪ್ಪೋಡು ಲಾಯ್ಕ್ ಮಲ್ತದು. ಇತ್ತೆ ಬೆಂಜನ ನೀರುಳ್ಳಿ ದೊಟ್ಟುಗು ಬೊಕ್ಕ ಟೊಮೆಟೊ ದೊಟ್ಟುಗು ಲಾಯ್ಕ್ ಫ್ರೈ ಆದವು ಲಾಯ್ಕಡೆ ಬೇಯ್ತಂಡು ಐಟ್ ಎಣ್ಣೆಲ ಬುಡೊಂದುಂಡು ತುಲೆ ಸೈಡ್ ಎಣ್ಣೆ ಬೊಕ್ಕ ತುಪ್ಪಲ ಬುಡೊಂದುಂಡು ಲಾಯ್ಕ್ ಫ್ರೈ ಆತಂಡು ಈ ಪೊರ್ತುಗು ನಮ ಇತ್ತೆ ನೆಕ್ ಮೇನ್ ಇಂಗ್ರೀಡಿಯೆಂಟ್ಸ್ ಆಯ್ನ ಬೀಜದ ಪೇಸ್ಟ್ ಪಾಡೋಡು ಒಂದೇ ನೆಕ್ ಟೇಸ್ಟ್ ಬರ್ಪೇನು ಯಾನ್ ಒಂಜಿ ಪುಂಡಿದಾತ್ ಕ್ಯಾಶ್ಯೂ ನಟ್ಸ್ಗೆ ತಂದೆ ಒಂದು ಪೀಸ್ ತುಂಡು ಮಲ್ಲ ಒಂದತ್ತು ಬೊಂಡು ಪಾಡುವರಂಡ ನಿಗುಲು ಐಕ್ ಒಂಜಿ 10-16 ಬೊಂಡುಗೆ ತೊನ್ನೆ ಯಾನ್ ಒಂದೇನು ನೀರುಡು ನನೆತ್ ದೀದ್ ಐಡ್ದು ಬೊಕ್ಕ ಒಂದೇನು ಯಾನ್ ಗ್ರೈಂಡ್ ಮಲ್ದಿನಿ ಐಡ್ದು ಬೊಕ್ಕ ಅವೇನು ಪೇಸ್ಟ್ ಮಲ್ತದು ದೀತಿನಿ ಯಾನ್ ಒಂದೇನು ಒಂತೆ ಪೊರ್ತು ನೀರುಡು ನನೆದ್ದೀತೆ ಅವೇನು ಲಾಯ್ಕಡೆ ಇಂಚ ಪೇಸ್ಟ್ ಮಲ್ತದು ಒಂದೇನು ಪಾಡೋಡು ಒಂದೇ ಮಸ್ತ್ ಟೇಸ್ಟ್ ಕೊರ್ಪಿನಿ ಈ ಮಸಾಲಗು ಕ್ಯಾಶುದ ಪೇಸ್ಟ್ ಉಂಡದೆ ಅವು ಮಸ್ತ್ ಪಂಡ ಮಸ್ತ್ ಲಾಯ್ಕ್ ಟೇಸ್ಟ್ ಕೊರ್ಪುಂಡು ಒಂದೇನು ನಿಗುಲು ತಪ್ಪ ಒರ್ಜಿ ಒಂದೇನು ಮೇಯ್ನ್ ಅದು ಪಾಡ್ಲೆ. ಕ್ಯಾಶ್ಯೂ ನಟ್ಸ್ದ ಪೇಸ್ಟ್ ಪಾಡಿಬೊಕ ಲಾಯ್ಕ್ ಮಿಕ್ಸ್ ಮಲ್ಪುಲೆ ಮಿಕ್ಸ್ ಮಲ್ತ್ ಆಯ್ಬೊಕ ನೆಕ್ ಮಶ್ರೂಮ್ ಪಾಡ್ಲೆ
ಲಾಯ್ಕ್ ಮಂತ್ ದೆಕ್ಕದು ಇಂಚ ಯಾನು ಕಟ್ ಮಲ್ದಿತ್ತೆ ಒಂದೇನು ಐಕ್ ಪಾಡೋಡು. ಒಂದೇನು ಪಾಡ್ದು ಮಸಾಲ ಐಕ್ ಲಾಯ್ಕಡೆ ಸೇರ್ಲಕ್ಕ ಮಿಕ್ಸ್ ಮಲ್ಪುಲೆ. ಮಿಕ್ಸ್ ಮಲ್ತಾಯಿ ಬೊಕ್ಕ ಒಂದೆತ ಉಪ್ಪು ಪೂರ ಸರಿ ಉಂಡಂದು ತೂವೊನ್ನೆ ಬೋಡಿತ್ತುಂಡ ಪಾಡ್ಲೆ ಬೊಕ್ಕ ಒಂದು ಬಾಯಿ ಮುಚ್ಚದು ಒಂದೇನು ಬೇಯರೆ ದೀಲೆ. ಒಂದೇನು ಮಧ್ಯ ಮಧ್ಯೋಡು ಒಂಚೂರು ಮೋತೊಂದುಪ್ಪೊಡು ನಿಗಲೆ ನೀರು ಬೋಡು ಪಂದಾಂಡ ಮಸಾಲ ಒಂತ ನೀರು ಆವಡು ಪಂದಾಂಡ ಪಾಡ್ಲೆ ಯಾನು ಈತೆ ಒಂದೆಟ್ಟು ದೀತೆ ನಿಕ್ಕದಲ್ಲ ನೀರು ಮಾತ ದಾಲ ಪಾಡ್ದು ಜಾನು ನೆತ್ತ ಉಪ್ಪು ಪೂರ ಕರೆಕ್ಟ್ ಇತ್ತಂಡು ಅಂಚ ಈತು ಒಂದೆಟ್ಟು ಬತ್ತುಂಡ ಯಾವು ಒಂದಿತ್ತ ನೀರು ಬುಡ್ಪುಂಡು ನನಲ ಮಶ್ರೂಮ್ ಬೆಯ್ಯೊಂ ಬನ್ನಾಗ ಒಂಚೂರು ನೀರು ಬುಡ್ಪುಂಡು ಅಂಚದು ಕೂಡ ಬಾಯಿ ಮುಚ್ಚದು ಒಂತೆ ಪೊರ್ತು ಬೇಯರೆ ಒಂದು ಒಂಜಿ 7-8 ನಿಮಿಷ ಲಾಯ್ಕಡೆ ಬೇಯೋಡು. ಮುಚ್ಚಳ ಮುಚ್ಚಿದಿದ್ದು ಲಾಯ್ಕಡೆ ಬೇಯ್ಪಲೆ ಮಧ್ಯ ಮಧ್ಯೋಡು ಮೋತೊಂದುಪ್ಪುಲೆ ಇಜಂಡ ಅಡಿ ಪತ್ತುಂಡು. ಲಾಯ್ಕಡೆ ಬೇಯ್ದುಂಡು ಬೊಕ್ಕ ಒಂದೆತ ತುಪ್ಪ ಬೊಕ್ಕ ಎಣ್ಣೆ ಸೈಡ್ ಬುಡ್ತೊಂದುಲ್ಲೆ. ಈತ್ ಬೇಯ್ತುಂಡ ಯಾವು ಈತಾಂಡ ನೆಕ್ಕಿತ್ತ ಯಾನು ಕ್ರಷ್ ಮಲ್ತದು ಕಸ್ತೂರಿ ಮೇತೆ ಪಾಡೊಂದುಲ್ಲೆ. ಕಸ್ತೂರಿ ಮೇತೆ ಪಾಡ್ದು ಬೊಕ್ಕ ಒಂಜಿ ಚುಟಿಕಿದಾತ್ ಯಾನು ಇತ್ತೆ ಗರಂ ಮಸಾಲ ಪಾಡುವೆ. ಗರಂ ಮಸಾಲ ಲಾಸ್ಟು ಪಾಡೋಡು ಫಸ್ಟ್ ಪಾಂಡ ಐತ ಫ್ಲೇವರ್ ಪೋಪುಡು ಐಕೆ ಯಾನು ಇತ್ತೆ ಒಂಜಿ ಚುಟಿಕಿದಾತ್ ಗರಂ ಮಸಾಲ ಮಿತ್ತು ಪಾಡೊಂದುಲ್ಲೆ. ಬೊಕ್ಕ ನೆಕ್ ಮಿತ್ತುಗು ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಬುಡ್ಲೆ ಈತ್ ಮಲ್ತುಂಡ ಮಶ್ರೂಮ್ ಮಸಾಲ ರೆಸ್ಟೋರೆಂಟ್ ಸ್ಟೈಲ್ಡ್ ಮಶ್ರೂಮ್ ಮಸಾಲ ರೆಡಿ ಆಪುಂಡು. ತೂಲೆ ಇತ್ತೆ ಒಂದು ಪೂರ ರೆಡಿ ಆದ್ ಉಂಡು. ರೆಸ್ಟೋರೆಂಟ್ ನಮ ಪೋದು ವಾನಮುನಿ ಟೇಸ್ಟ್ ತಿಕ್ಕುಂಡ ಅವೇ ಟೇಸ್ಟ್ ಒಂದು ತಿಕ್ಕುಂಡು. ಬೋಡಾಂಡ ನಿಗುಲು ಇಲ್ಲಾಡ್ ಮಲ್ತು ತೂಲೆ ಮಸ್ತ್ ಪಂಡ ಮಸ್ತ್ ಟೇಸ್ಟ್ ಆಪುಂಡು. ಬೊಕ್ಕ ಈತೆ ಹದೊಟ್ಟು ಉಪ್ಪಾಡು ಮಸ್ತ್ ನೀರು ಮಲ್ಪೊಡ್ಜಿ ಒಂದು ಚಪಾತಿ ಪರೋಟ ಬೊಕ್ಕ ವೈಟ್ ರೈಸ್ ಐತೊಟ್ಟು ಮಾತ ಮಸ್ತ್ ಲಾಯ್ಕ್ ಆಪುಂಡು.